ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಮೂಜಿ 12/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನೆನಪುದ ಯಾತ್ರೆಡು ಆಲಸ್ಯ వచ్చి ಉದಾಸೀನ ಮಲ್ಪೊರ್ಚಿ ನೆನಪುಡ್ದೆ ಆತ್ಮ ಪಾವನಾಪುಂಡು ಬಾಬಾ ಮಾತ ಆತ್ಮದ ಸೇವೆ ಮಲ್ತದು ಅಕ್ಲೇನು ಶುದ್ಧ ಮಲ್ಪೆರೆ ಬೈದೇರು. ಪ್ರಶ್ನೆ: ವಾ ಸ್ಮೃತಿ ಸದಾ ಉಪ್ಪುನಗ ಆಹಾರ ಪದಾರ್ಥಲು ಶುದ್ಧವಾದ ಬಿಡ್ಪುಂಡು. ಉತ್ತರ: ಎಂಕುಲು ಸತ್ಯ ಕಂಡೋಡು ಪೋಯರೆಗಾದ ಎಂಕುಲು ಅಂಚೆನೆ ಮನುಷ್ಯರಿರ್ದು ದೇವತೆಯರೇ ಬಾಬನ ಕೈತಲ್ ಬೈದ ಅಂದು ಒಂಜು ವೇಳೆ ನೆನಪಿತ್ತಿನೇ ಅಂಡ ಆಹಾರ ಪದಾರ್ಥಲು ಶುದ್ಧವಾದ ಬಿಡ್ಪುಂಡು. ದೇಪಂಡ ದೇವತೆ ಲೇಪಲ ಅಶುದ್ಧ ಪದಾರ್ಥನು ಸೇವನೆ ಮಲ್ಪುಚೇರು. ಏಪ ಎಂಕುಲು ಸತ್ಯಖಂಡ ಪಾವನ ಪ್ರಪಂಚದ ಮಾಲೀಕರು ಬೈದ ಪಂದಿತ್ತಂಡ ಪತಿತಯರೇ ಸಾಧ್ಯಜ್ಜಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆನಿಕೇನು ವೇರು ಜೋಕ್ಲೇನಿಕಲು ಮುಲ್ಪ ಕುಳ್ಳೊನ್ನಾಗ ಈರನ್ನು ನೆನಪು ಮಲ್ಪರು ತಮ್ಮ ಬೇಹದ್ದದ ಬಾಬನ ಆರು ಒಲ್ಪೊಳ್ಳೆರು. ಹೇ ಪತಿತ ಪಾವನ ಪಂದಾರೇನು ಲೆಪ್ಪೊಡಾಪುಂಡತ್ತೆ. ಇತ್ತೆತ್ತೆದ ಸನ್ಯಾಸುಲ್ಲ ಸಹ ಪತಿತ ಪಾವನ ಸೀತಾರಾಮ್ ಪಂಡ ಪತಿತೇರನ್ನು ಪಾವನ ಮಲ್ಪುನಂಚಿನ ರಾಮನೇ ಬಲೆ ಪಂದು ಲೆತ್ತ ಪನ್ನೊಂದುಪ್ಪೇರು. ಇಂದೇನಂತೂ ಜೋಕುಲು ತೆರಿ ಒಂದರು ಪಾವನ ಪ್ರಪಂಚ ಪಂದ ಸತ್ಯಯುಗೋಕುಲ ಪತಿತ ಪ್ರಪಂಚ ಪಂದ ಕಲಿಯುಗೋಕುಲ ಪನ್ನೋಡಾಪುಂಡು. ಇತನಿಕುಲು ಒಲ್ಪ ಕುಳ್ದರು ಕಲಿಯುಗತ ಅಂತ್ಯೊಡು ಆಯ್ನೆರ್ದವರ ಭಾವನೆ ಬತ್ತದು ಎಂಕ್ಲಿನ ಪಾವನ ಮಲ್ಪುಲೆ ಪಂದಲೆಪ್ಪರು. ಐದವರ ನಿಕುಲು ಏರು ಆತ್ಮಲು ಆತ್ಮನೆ ಪವಿತ್ರ ಒಡಾಪುಂಡು. ಆತ್ಮ ಪವಿತ್ರ ಅಣಗ ಶರೀರಲ ಪವಿತ್ರವಾಯ್ನೇ ತಿಕ್ಕೊಂಡು ಆತ್ಮ ಪತಿತಾಪನೆರ್ದವರ ಪತಿತ ಶರೀರನೇ ತಿಕ್ಕೊಂಡು ಈ ಶರೀರ ಅಂತೂ ಮಣ್ಣದ ಗೊಂಬೆಯಾದುಂಡು. ಆತ್ಮ ವಿನಾಶಿಯಾದುಂಡು. ಆತ್ಮ ಈ ಕರ್ಮೇಂದ್ರದ ಮೂಲಕ ಪನ್ಪುಂಡು. ಎಂಕುಲು ಮಸ್ತ್ ಪತಿತ ಆದು ಬುಡ್ತ ಬತ್ತದು ಎಂಕ್ಲಿನ ಪಾವನ ಮಲ್ಪುಲೆ ಪಂದಲೆಪ್ಪುಂಡು. ಬಾಬಾ ಪಾವನಾದು ಮಲ್ಪೆರು ಪಂಚ ವಿಕಾರೊಡ್ದು ರಾವಣೆ ಪತಿತಾದು ಮಲ್ಪುವೆ ಬಾಬಾ ಇತ್ತೆ ಸ್ಮೃತಿ ಕನಾವಂದುಲ್ಲೇರು. ಎಂಕುಲು ಪಾವನಾದಿತ್ತ ಕೂಡ 84 ಜನ್ಮನು ದೆತೊಂದು ಇತ್ತೆ ಅಂತಿಮ ಜನ್ಮಡುಲ್ಲ ಬಾಬಾ ತೆರಿಪವೆರು. ಈ ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷಗು ಯಾನು ಬೀಜ ರೂಪ ಆದುಲ್ಲೆ. ಹೇ ಪರಮಪಿತ ಪರಮಾತ್ಮ ಓ ಗಾಡ್ ಫಾದರ್ ಏನನ್ನು ಮುಕ್ತ ಮಲ್ಪುಲೆ ಪಂದು ಏನನೇ ಲೆಪ್ಪುವೆರು. ಪ್ರತಿಯೊರ್ಲ ಏನನ್ನು ಬುಡ್ಪಳೆ ಬೊಕ್ಕ ಮಾರ್ಗದರ್ಶಕ ಅದು ಶಾಂತಿಧಾಮ ಇಲ್ಲಗ ಲೆತೊಂದು ಪೋಲೆ ಪಂದು ನಿಕ್ಲೆಗಾದು ಪನ್ಪರು. ಸನ್ಯಾಸಿಲು ಇಂಚಿನಕುಳ್ಳ ಸಹ ಸ್ಥಿರವಾಯ್ನ ಶಾಂತಿ ಇಂಚೆ ತಿಕ್ಕೊಂಡು ಪಂದಕೇನುವೆರು. ಶಾಂತಿಧಾಮ ಇಲ್ಲ ಅದುಂಡು ಅಲ್ಪೊರ್ದು ಆತ್ಮಲು ಪಾತ್ರುನ ಅಭಿನಯ ಮಲ್ಪೆರು ಬರ್ಪೆರು. ಅಲ್ಪ ಕೇವಲ ಆತ್ಮಲು ಒಪ್ಪುವೆರು ಶರೀರ ಒಪ್ಪುಜಿ. ಆತ್ಮಲು ಅಶರೀರಿ ಪಂಡ ಶರೀರ ಇಜ್ಜಂದ ಒಪ್ಪುವೆರು. ಅಶರೀರಿ ಪಂಡ ವಸ್ತ್ರನು ಪಂಡ ಡ್ರೆಸ್ಸನ್ನು ಪಾಡೊಂದೆ ಒಪ್ಪುನಿ ಪಂಡತ್ತು ಶರೀರ ಇಜ್ಜಂದೆ ಆತ್ಮಲು ಅಶರೀರಿ ಆದುಪ್ಪೇರು ಪಂಡ ಬಿಂದು ರೂಪ ಆದುಪ್ಪೇರು. ಬಾಬಾ ತೆರಿಪವೆರು ಜೋಕುಲೇನಿಗಳು ಆತ್ಮಲು ಅಲ್ಪ ಮೂಲ ವತನೋಡು ಅಶರೀರಿ ಆದುಪ್ಪರು. ಅಯ್ನ ನಿರಾಕಾರಿ ಪ್ರಪಂಚ ಪಂದಲೆಪ್ಪೊಡಾಪುಂಡು. ಜೋಕ್ಲೆಗ್ ಏನಿದ ಚಿತ್ರದ ಬಗ್ಗೆ ತೆರಿಪೋಡಾಪುಂಡು. ಎಂಚ ಎಂಕುಲು ಏನಿನ್ನು ತಿರ್ತಿಜತ್ತೊಂದು ಬೈದ ಗರಿಷ್ಠ 84 ಜನ್ಮಲು ಮುಟ್ಟುದುಂಡು ಬೊಕ್ಕ ಕೆಲವೆರು 1-2 ಜನ್ಮನು ದೆತನುವೆರು. ಆತ್ಮಲು ಮಿತ್ತಿರ್ದು ಬರೊಂದೇ ಒಪ್ಪುವೆರು. ಯಾನು ಪಾವನಾದು ಮಲ್ಪೆರ ಬೈದೆ ಪಂದು ಬಾಬಾ ತೆರಿಪವೆರು. ಶಿವಬಾಬಾ ಬ್ರಹ್ಮನ ಮೂಲಕ ನಿಕ್ಲೆಗೆ ತೆರಿಪವೆರು. ಶಿವಬಾಬಾ ಮಾತಾ ಆತ್ಮದ ಪಿತ ಆದುಲ್ಲೆರು. ಬೊಕ್ಕ ಬ್ರಹ್ಮಗ ಆದಿದೇವ ಪಂದು ಪನ್ನೊಡಾಪುಂಡು. ಈ ದಾದಡಲ ಬಾಬಾ ಎಂಚ ಬರ್ಪೆರು ಪನ್ಪುನೆನು ನಿಕ್ಲೆ ತೆರಿ ಒಂದರು. ಹೇ ಪತಿತ ಪಾವನ ಬಲೆ ಪಂದು ಏನನ್ನು ಲೇಯ್ದರು. ಆತ್ಮಲು ಈ ಶರೀರದ ಮೂಲಕ ಲೇಯ್ದರು. ಮುಖ್ಯವಾಯಿನವು ಆತ್ಮತ್ತೆ. ಇಂದು ಅಂತೂ ದುಃಖ ಧಾಮವಾದುಂಡು. ಈ ಕಲಿಯುಗೊಟ್ಟು ತೂಲೆ ಕುಳ್ದಿತ್ತೆಲೆಕನೆ ಸಾವು ಬತ್ತು ಬಿಡ್ಪುಂಡು. ಸತ್ಯಗೊಟ್ಟು ಈ ರೀತಿ ಒವ್ವೆ ರೋಗಲೆ ಉಪ್ಪುಜಿ ಪುದರೆ ಆದುಂಡು ಸ್ವರ್ಗ ಏತಿ ಎಡ್ಡೆ ಪುದರಾದುಂಡು. ಪಂಡಿನ ತಕ್ಷಣ ಖುಷಿಯಾದ ಬುಡ್ಪುಂಡು. ಕ್ರೈಸ್ತಗ 3000 ವರ್ಷದ ಸುರುಕು ಸ್ವರ್ಗ ಎತ್ತುಂಡು ಪನ್ಪುನೇನು ಕ್ರಿಶ್ಚಿಯನ್ನರ್ಲ ಪನ್ಪೆರು. ಮುಲ್ಪ ಭಾರತವಾಸಿಲೆಗಂತೂ ಒಂತೆಲ ತೆರಿದಿಜ್ಜಿ ಇದೇ ಪಂಡ ಆಕುಲು ಮಸ್ತ್ ಸುಖನು ತೂಪುನೆರ್ದವರ ದುಃಖನು ಮಸ್ತ್ ತೂಪೆರು. ತಮೋ ಪ್ರಧಾನ ಆದುಲ್ಲೇರು. 84 ಜನ್ಮಲ ಸಹ ಭಾರತವಾಸಿಲನೇ ಆದುಂಡು. ಅರ್ಧ ಕಲ್ಪೊಡ್ದು ಬೊಕ್ಕ ಬೇತೆ ಧರ್ಮದಕುಲು ಬರ್ಪೆರು. ಇತ್ತೆ ನಿಕುಲು ತೆರಿ ಒಂದರು ಅರ್ಧ ಕಲ್ಪ ದೇವಿ ದೇವತೆ ಉಪ್ಪುನಗ ಬೊಕ್ಕ ಒವ್ವೆ ಧರ್ಮ ಇಜ್ಜಂಡು. ಐದು ಬೊಕ್ಕ ತ್ರೇತೊಡು ರಾಮ ಉಪ್ಪುನಗಲ ಸಹ ಇಸ್ಲಾಂ ಬೌದ್ಧರು ಇಜ್ಜಂಡು. ಮನುಷ್ಯರಿತ್ತೆ ಪೂರ್ಣ ಘೋರ ಅಂಧಕಾರಡುಲ್ಲೇರು. ಪ್ರಪಂಚದ ಆಯಸ್ಸು ಲಕ್ಷಾಂತರ ವರ್ಷಲು ಪಂದು ಪನ್ಪೆರು. ಆಯ್ನೆರ್ದವರ ಕಲಿಯುಗ ನಲ್ಲ ಇಲ್ಯ ಬಾಲೆ ಆದುಂಡು ಪಂದು ಪನ್ಪೆರು. ಮನುಷ್ಯರು ಇಂಚಿನ ಪಾತೆರಕ್ಕೆ ಎಂದು ತಬ್ಬಿಬ್ಬಾವೊಂದುಲ್ಲೇರು. ಅಂಡ ನಿಕುಲಿತ್ತ ತೆರಿ ಒಂದರು ಕಲಿಯುಗ ಮುಕ್ತಾಯವಾದ
ಈತೆ ಸತ್ಯಯೋಗ ಬರ್ಪುಂಡು ಆಯ್ನೆಡ್ದವರ ಇತ್ತೆ ನಿಕುಲು ಬಾಬರ್ದ ಸ್ವರ್ಗದ ಆಸ್ತಿನ ಪಡೆಯರ ನಿಕುಲು ಇಡೆಗು ಬೈದರು. ನಿಕುಲು ಮಾತೆಲ್ಲ ಸ್ವರ್ಗವಾಸಿ ಆದುಲ್ಲರು ಬಾಬಾ ನಿಕ್ಲಿನ ಸ್ವರ್ಗವಾಸಿ ಆದ ಮಲ್ಪೆರ ಬರ್ಪೇರು. ನಿಕ್ಲೆ ಸ್ವರ್ಗಡು ಬರ್ಪರ ಒರಿನ ಮಾತಲ ಇಲ್ಲ ಇನ್ನ ಶಾಂತಿಧಾಮಗು ಪೋಪೇರು. ಅವು ಮಧುರ ಇಲ್ಲ ಆದುಂಡು ಅಲ್ಪ ಆತ್ಮದ ನಿವಾಸ ಸ್ಥಾನವಾದುಂಡು ಕೂಡ ಮುಲ್ಪ ಬತ್ತದು ಪಾತ್ರನ ಅಭಿನಯ ಮಲ್ಪೇರು. ಶರೀರ ಇಜ್ಜಂದೆ ಆತ್ಮ ಪಾತೆರಗ್ಲ ಸಾಧ್ಯ ಇಜ್ಜ ಅಲ್ಪ ಶರೀರ ಇಜ್ಜಂದೆ ಕಾರಣ ಆತ್ಮಲು ಶಾಂತಿ ಡುಪ್ಪೇರು. 5 ಪಕ್ಕ ಅರ್ಧಕಲ್ಪ ದೇವಿ ದೇವತೆಲು ಸೂರ್ಯವಂಶಿ ಚಂದ್ರವಂಶಿಯರು ಉಪ್ಪೇರು. ಕೂಡ ದ್ವಾಪರ ಕಲಿಯುಗೊಟ್ಟು ಮನುಷ್ಯರುಳ್ಳೇರು ದೇವತೆಲ ರಾಜ್ಯ ಇತ್ತನು ಕೂಡ ಅಕ್ಲಿಗಿತ್ತೆ ಓಲ್ಪೋಗು ಪೋಪೇರು. ಇಂದು ಏರೆಗಳ ತೆರೆದಿಜಿ ಜ್ಞಾನ ಇತ್ತ ನಿಕ್ಲೆಗ್ ಬಾಬಾರ್ದು ತಿಕ್ಕೊಂಡು ಬೊಕ್ಕ ಒವ್ವೆ ಮನುಷ್ಯರಡ್ಲ ಈ ಜ್ಞಾನ ಒಪ್ಪುಜಿ. ಬಾಬನೆ ಬತ್ತದು ಮನುಷ್ಯರಿಗೆ ಜ್ಞಾನವನ್ನು ತೆರಿಪವರು ಹಿಂದೆರ್ದೆ ಮನುಷ್ಯರಿರ್ದು ದೇವತೆ ಆಪೇರು. ಮನುಷ್ಯರಿರ್ದು ದೇವತೆಯರೆಗಾದೆ ನಿಕುಲು ಇಡೆಗೆ ಬೈದರು. ದೇವತೆಲ ಆಹಾರ ಪದಾರ್ಥಲು ಅಶುದ್ಧವಾದ ಉಪ್ಪುಜಿ. ಅಕ್ಲು ಏಪಲ ಬೀಡಿ ಇಂಚಿನೇನು ಒಯ್ಪುಜಿರು. ಮುಲ್ಪದ ಪತಿತ ಮನುಷ್ಯರನ ಪಾತೆರನ ಕೆನ್ನುಚಿ ಎಂಚಿನೆನೋ ಸೇವನೆ ಮಲ್ತೊಂದುಪ್ಪೇರು. ಈತ ಬಾಬಾ ತೀರಿಪವರಿ ಭಾರತ ಸುರುಕು ಸತ್ಯಖಂಡವಾದಿ ಇತ್ತಂಡು ಅವಶ್ಯವಾದ ಸತ್ಯ ಬಾಬನೆ ಸ್ಥಾಪನೆ ಮಲ್ತದುಪ್ಪೋಡು. ಬಾಬಾಗ ಸತ್ಯ ಪಂದ ಪನುಡಾಪುಂಡ ಬಾಬನೆ ತೆರಿಪವರು ಜೋಗುಲಿ ಈ ಭಾರತನು ಯಾನೇ ಸತ್ಯಖಂಡವಾದ ಮಲ್ಪೆ. ನಿಕುಲು ಎಂಚ ಸತ್ಯ ದೇವತೆ ಆದದುಪ್ಪೆರೆ ಸಾಧ್ಯ ಪನ್ಪಿನ ಸಹ ನಿಕ್ಲಿಗೆ ಕಲ್ಪವೆ. ಏತೊಂಜಿ ಜನ ಜೋಕುಲು ಇಡೆಗು ಬರ್ಪೇರು ಆಯ್ನೆರ್ದವರ ಈ ಇಲ್ಲು ಇಂಚಿನೇನು ಕಟ್ಟೋಡಾಪುಂಡು ಅಂತ್ಯ ಮುಟ್ಟೆಗಳೈಂದು ಆ ಒಂದೇ ಉಪ್ಪುಂಡು ಮಸ್ತ್ ನಿರ್ಮಾಣ ಆಪುಂಡು ಇಲ್ಲುನ ದೆತೊಂದು ಬಿಡ್ಪೇರು. ಶಿವ ಬಾಬಾ ಬ್ರಹ್ಮನ ಮೂಲಕ ಕಾರ್ಯ ಮಲ್ಪವೇರು. ಬ್ರಹ್ಮ ಶ್ಯಾಮಾಯರು ದೇಪಂಡ ಇನ್ನು ಮಸ್ತ್ ಜನ್ಮದ ಅಂತಿಮ ಜನ್ಮತ್ತೆ ಬೇರೆ ಕೂಡ ಪೊರ್ಲಾದುಪ್ಪೇರು. ಕೃಷ್ಣನ ಶ್ಯಾಮ ಬಕ್ಕ ಸುಂದರನ ಚಿತ್ರ ಉಂಡತ್ತೆ. ಮ್ಯೂಸಿಯಂ ಮಲ್ಲ ಮಲ್ಲ ಎಡ್ಡೆ ಚಿತ್ರಳುಂಡು ಇಂದೆತ ಮಿತ್ತೆ ನಿಕುಲು ಎರೆಗಾಂಡಲ ಮಸ್ತಿ ಎಡ್ಡೆ ತೆರಿಪವಲಿ. ಮುಲ್ಪ ಬಾಬಾ ಮ್ಯೂಸಿಯಮ್ಮನು ಮಲ್ತುದು ಪೂಜೆರು ದಯಪಂಡ ಇಂದೆಕ್ ಶಾಂತಿದ ಶಿಖರ ಪಂದು ಪನೋಡಾಪುಂಡು. ನಿಕ್ಲು ತೆರಿದುಂಡು ಎಂಕುಲು ಎಂಕುಲ ಇಲ್ಲ ಇನ್ನ ಶಾಂತಿಧಾಮಗು ಪೋಪ ಎಂಕುಲು ಅಲ್ಪದ ನಿವಾಸಿಯಾದುಲ್ಲ. ಕೂಡ ಮುಲ್ಪ ಬತ್ತದು ಶರೀರೊಂದು ತಂದು ಪಾತ್ರೋಣ ಅಭಿನಯ ಮಲ್ಪ ಮುಲ್ಪ ಹೂವೆ ಸಾಧು ಸಂತೆರು ಓದುಜೇರು. ಪನ್ಪು ನಾವು ಜೋಕ್ಲೆಗ್ ಸುರುಸುರುಕು ನಿಶ್ಚಯ ಆವುಡು. ಈ ದಾದ ಅಂತೂ ಸಿಂಧುಡುಲ್ಲೇರು ಅಂಡ ಬೆರಡ ಏರು ಪ್ರವೇಶ ಮಲ್ತದು ಪಾತಿರು ಆಕುಲು ಜ್ಞಾನ ಸಾಗರ ಆದುಲ್ಲೇರು. ಆಕ್ಲೇನ ಏರ್ಲ ತೆರಿಯೊಂದಿನ ಇಜ್ಜಿ ಗಾಡ್ ಫಾದರ್ ಬಂದು ಪನ್ಪೇರು. ಅಂಡ ಅಕ್ಲೆಗ್ ಅರೆಗ್ ನಾಮ ರೂಪನ ಇಜ್ಜಿ ಪಂದು ಪಂಡದು ಬಿಟ್ಪೇರು. ಆರು ನಿರಾಕಾರ ಆದುಲ್ಲೇರು ಅರೆಗ್ ಹೂವಿ ಆಕಾರ ಇಜ್ಜಿ ಪಂದು ಪಂಡದು ಕೂಡ ಆರು ಸರ್ವ್ಯಾಪಿ ಪಂದು ಪಂಪೇರು. ಅರೆ ಪರಮಾತ್ಮೆನು ಒಲ್ಪೊಳ್ಳೇರು ಪಂದು ಪಂಡೆ ಕೇಂಡೆರಡ ಆರು ಸರ್ವ್ಯಾಪಿ ಆದುಲ್ಲೇರು. ಮಾತೆರ್ಡಲ ಉಳ್ಳೇರು ಪಂದು ಪನ್ಪೇರು. ಅರೆ ಪ್ರತಿಯೊರೆಡ್ಲ ಆತ್ಮ ಕುಳ್ದುಂಡು ಮಾತೆರ್ಲ ಸಹೋದರ ಆದುಲ್ಲೇರತ್ತೆ. ಪ್ರತಿಯೊರೆಡ್ಲ ಪರಮಾತ್ಮ ಒಲ್ಪೊಡ್ದು ಬಪ್ಪೇರು. ಪರಮಾತ್ಮೆಲ ಉಳ್ಳೇರು ಕೂಡ ಆತ್ಮಲ ಉಂಡು ಪಂದು ಪನ್ಪುಜೇರು. ಬಾಬಾ ಬತ್ತದು ಎಂಕುಲು ಪತಿತೇರನ ಪಾವನ ಮಲ್ಪಲೆ ಪಂದು ಪರಮಾತ್ಮ ಬಾಬನ ಲೆಪ್ಪೇರು. ನಿಕುಲು ಈ ವ್ಯಾಪಾರ ಈ ಸೇವೆ ಮಲ್ಪೆರೆಗಾದೆ ಲೆಪ್ಪರು. ಎಂಗ್ಲ ಮಾತೆರಲ್ಲ ಶುದ್ಧ ಮಲ್ಪಲೆ ಪಂದು ಪತಿತ ಪ್ರಪಂಚ ನಿಕುಲು ನಿಮಂತ್ರಣ ಕೊರ್ಪರು. ಬಾಬಾ ಎಂಕುಲು ಪತಿತ ಆದುಲ್ಲ ಪಂದು ಪನ್ಪೇರು. ಬಾಬಾವ ಪಾವನ ಪ್ರಪಂಚ ಅಂತೂ ತೂಪುಜೇರು. ಪತಿತ ಪ್ರಪಂಚ ನಿಕುಲ ಸೇವೆ ಮಲ್ಪೆರೆಗಾದೆ ಬೈದೇರು. ಈತೆ ರಾಮರಾಜ್ಯ ವಿನಾಶ ಆದ ಬಿಡ್ಪುಂಡು. ನಿಕ್ಲೆಟ ಏರು ರಾಜಯೋಗನು ಕಲ್ಪವಿರೋ ಅಕ್ಲು ಪೋದು ರಾಜಾದಿ ರಾಜ ಹಾಪೇರು. ನಿಕ್ಲೆಗೆ ಲೆಕ್ಕ ಇಜ್ಜಂದಿನಾಥ ಸಾರಿ ಓದದೆ ಕೂಡ 5,000 ವರ್ಷದ ಬೊಕ್ಕಲ ನಿಕ್ಲೆಗೆ ಓದವೆ. ಸತ್ಯಯುಗ ತ್ರೇತಯುಗತ ರಾಜಧಾನಿ ಇತ್ತೆ ಸ್ಥಾಪನೆಯ ಒಂದುಂಡು ಸುರುಕುರು ಬ್ರಾಹ್ಮಣ ಕುಲವಾದುಂಡು. ಪ್ರಜಾಪಿತ ಬ್ರಹ್ಮ ಪಂದು ಗಾಯನ ಉಂಡತ್ತೆ. ಬೇರೆಗ ಆದಿದೇವ ಪಂದು ಪನ್ಪೇರು. ಇಂದು ಏರೆಗಳ ತೇರಿದಿಜ್ಜಿ ಮಸ್ತ್ ಜನ ಮುಲ್ಪ ಬತ್ತದು ಕೇಂದು ಕೂಡ ಮಾಯಿಗೆ ವಶಾದ ಬಿಡ್ಪೇರು. ಪುಣ್ಯಾತ್ಮ ಒಂದು ಪಾಪಾತ್ಮ ಅದು ಬಿಡ್ಪೇರು. ಮಾಯ ಮಸ್ತ್ ಶಕ್ತಿಶಾಲಿ ಆದುಂಡು ಮಾತೆರಲ್ಲ ಪಾಪಾತ್ಮ ಅದು ಮಲ್ತು ಬಿಡ್ಕೊಂಡು ಮುಲ್ಪ ಏರು ಪವಿತ್ರ ಆತ್ಮ ಪುಣ್ಯಾತ್ಮರಿರ್ಜೇರು. ಪವಿತ್ರ ಆತ್ಮ ಪುಣ್ಯಾತ್ಮರಿಜ್ಜೇರು. ಪವಿತ್ರ ಆತ್ಮಲು ದೇವಿ ದೇವತೆಲ ಆದುಲ್ಲೇರು ಏಪ ಮಾತೆರ್ಲ ಪತಿತ ಅದು ಬಿಡ್ಪೇರು. ಅಪಗ ಬಾಬನು ಲೆಪ್ಪೇರು. ಇಂದು ರಾವಣ ರಾಜ್ಯ ಪತಿತ ಪ್ರಪಂಚವಾದುಂಡು ಇಂದಕ್ಕೆ ಮುಳ್ಳುದ ಕಾಡು ಪಂದ ಲೆಪ್ಪೊಡಾಪುಂಡು. ಸತ್ಯಯುಗಕ್ಕೂ ಪೂತೋಟ ಪಂದು ಲೆಪ್ಪೊಡಾಪುಂಡು. ಮೊಗಲು ಗಾರ್ಡು ಎತ್ತೊಂಜಿ ಪೊರ್ಲಾಯ್ನ ಎಡ್ಡೆಡ್ಡೆ ಪೂಕುಲುಪ್ಪುಂಡು. ಎಕ್ಕದ ಪೂಕುಲ್ಲ ತಿಕ್ಕುಂಡ ಶಿವನ ಮಿತ್ತಿ ಎಕ್ಕದ ಪೂನು ದಯಗು ದೀಪೇರು ಪನ್ಪುನೆ ತಾರ್ತೋನು ಏರ್ಲ ತೆರಿಯೊಂದಿಜೇರು. ಇದೆಲ್ಲ ಸಹ ಬಾಬನ ತೆರಿಪವರು ಯಾನು ಓದುವೆ ಪನ್ನಗ ಅಕ್ಲೆಡ ಕೆಲವರು ಪೊರ್ಲುದ ಮುತ್ತು ರತ್ನೊಲ್ಲ ಉಳ್ಳೇರು. ನಲ್ಲ ಕೆಲವರು ಎಕ್ಕದ ಪೂಕುಲ ಉಪ್ಪೇರು. ನಂಬರ್ 1 ಅಂತ ಉಳ್ಳೇರತ್ತೆ. ಇದಕ್ಕೆ ದುಃಖಧಾಮ ಮೃತ್ಯುಲೋಕ ಪಂದು ಲೆಪ್ಪೊಡಾಪುಂಡು. ಸತ್ಯಯುಗ ಅಮರಲೋಕವಾದುಂಡು ಈ ಪಾತೆರಳು ಹೂವಿ ಶಾಸ್ತ್ರೊಡಿಜ್ಜಿ ಶಾಸ್ತ್ರoni ದಾದಲ ಓದವರು
ಬಾಬಾ ಶಾಸ್ತ್ರನು ಓದೋಜೇರು ಪಂಡ ಓದುಜೇರು. ಬಾಬಾ ಅಂತೂ ಸ್ವಯಂ ಸದ್ಗತಿದಾತ ಆದುಲ್ಲೇರು. ಭಲೆ ಗೀತೆಯನ್ನು ತೆರಿಪವೇರು ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯನ್ನು ಭಗವಂತೆ ತೆರಿಪದರೆ ಪಂದು ಗಾಯನ ಉಂಡು. ಆಂಡ ಏರಿಗೆ ಭಗವಂತೆ ಪಂದು ಪನ್ನುಡು ಹಾಪುಂಡು ಪಂದು ಭಾರತವಾಸಿಲೆಗ್ ತೆರಿದಿಜ್ಜಿ. ಬಾಬಾ ತೆರಿಪವೇರು ಯಾನ್ ನಿಷ್ಕಾಮ ಸೇವೆ ಮಲ್ಪೇನು ನಿಕ್ಲಿನ ವಿಶ್ವದ ಮಾಲಿಕಾದು ಮಲ್ಪೆ. ಆಂಡ ಯಾನ್ ಆಪುಜಿ ಸ್ವರ್ಗೊಡು ನಿಕ್ಲು ಏನೋ ನೆನಪು ಮಲ್ಪುಜರು ದುಃಖೋಡು ಮಾತೆಲ್ಲ ಸ್ಮರಣೆ ಮಲ್ಪುವೆರು. ಸುಖೋಟು ಏರ್ಲ ಮಲ್ಪುಜೇರು ಇಂದೆಕ್ ದುಃಖ ಬೊಕ್ಕ ಸುಖತ ಗೊಬ್ಬು ಪಂದು ಪನ್ನುಡು ಹಾಪುಂಡು. ಸ್ವರ್ಗೊಡು ಬೇತೆ ಒವ್ವೆ ಧರ್ಮ ಉಪ್ಪುಜಿ ಅಕ್ಲು ಮಾತೆರ್ಲ ಐದು ಬೊಕ್ಕ ಬರ್ಪೇರು ನಿಕ್ಲಿಗೆ ತಿರಿದು ನಿತ್ತಯಿ ಪರತು ಪ್ರಪಂಚದ ವಿನಾಶ ಆಪುಂಡು. ಪ್ರಾಕೃತಿಕ ವಿಕೋಪಲು ಬಿರುಗಾಳಿಲು ಮಸ್ತ್ ತೀವ್ರವಾದ ಬರಪುಂಡು. ಮಾತೆಲ್ಲ ಸಮಾಪ್ತಿಯಾದ ಬಿಡ್ಪುಂಡು. ಬಾಬಾ ಇತ್ತೆ ಬತ್ತದ ಬುದ್ಧಿ ಹೀನೇರ್ದು ಬುದ್ಧಿವಂತಾದ ಮಲ್ಪೇರು. ಬಾಬಾ ಏತೊಂಜಿ ಧನ ಸಂಪತ್ತನ್ನು ಕೊಡ್ತೇರು ಮಾತಲ್ಲ ಒಲ್ಪ ಪೋಂಡು. ಈತ ಏತೊಂಜಿ ಬಡವಾದ ಬಿಡ್ತೇರು. ವಾ ಭಾರತ ಬಂಗಾರದ ಪಕ್ಷಿಯಾದಿತ್ತು ನಾವು ಇತ್ತೆ ಎಂಚಿನಾದ ಬಿಡ್ತಂದು. ಇತ್ತೆ ಕೂಡ ಪತಿತ ಪಾವನ ಬಾಬಾ ಬೈದೇರು ರಾಜಯೋಗವನ್ನು ಕಲ್ಪವೊಂದುಲ್ಲೇರಿಂದು ರಾಜಯೋಗ ಬೊಕ್ಕ ಹಠಯೋಗವಾದಂದು. ಈ ರಾಜಯೋಗ ರರ್ಜನ ಕಾದಲ ಉಂಡು. ಆ ಹಠಯೋಗ ಕೇವಲ ಪುರುಷರ ಆತ್ಯ ಕಲ್ಪವಿರು. ಬಾಬಾ ತೆರಿಪೇರು ಜೋಕ್ಲೆ ಪುರುಷಾರ್ಥ ಮಲ್ಪಲೆ ವಿಶ್ವದ ಮಾಲಿಕಾದು ತೊಜ್ಪಲೆ ಇತ್ತೆ ಈ ಪರತು ಪ್ರಪಂಚದ ವಿನಾಶ ಅಂತ ಅವಶ್ಯವದಾಯರಂಡು. ನನ್ನ ಒಂತನೇ ಸಮಯ ಉಂಡು. ಆ ಲಡೆಯ ಅಂತಿಮ ಲಡೆಯಾದುಂಡು. ಈ ಲಡೆಯ ಶುರುವಾದ ಕೂಡ ಉಂತುಜಿ ಏಪ ನಿಕುಲು ಕರ್ಮಾತೀತ ಸ್ಥಿತಿನ ಪಡೆಪುರ ಬೊಕ ಸುರುಗೊಡು ಪಾಯರ ಯೋಗ್ಯ ಅದು ಪುರ ಅಪಗನ ಈ ಲಡೆಯ ಶುರುವಾಪುಂಡು. ಬಾಬಾ ಕೂಡ ಪನ್ಪೇರು ಜೋಕುಲೆ ನೆನಪದ ಯಾತ್ರೆಡು ಉದಾಸೀನಾವರ್ಚಿ ಇಂದೆಟೆ ಮಾಯ ವಿಘ್ನವನ್ನು ಪಾಡುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಮೂಲಕ ಎಡ್ಡೆ ಓದುದು ಪುರ್ಲುದ ಪೂವಾದು ಪೊಡಾಪುಂಡು. ಈ ಮುಳ್ಳುದ ಕಾಡನು ಪೂತೋಟವಾದು ಮಲ್ಪುಂಟು ಬಾಬಾಗ ಪೂರ್ಣ ಸಹಯೋಗ ಕೊರಡಾಪುಂಡು. ರಡ್ ಕರ್ಮಾತೀತ ಸ್ಥಿತಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಅಂಚನೆ ಸ್ವರ್ಗುಡು ಶ್ರೇಷ್ಠ ಪದವಿದ ಅಧಿಕಾರನು ಪ್ರಾಪ್ತಿ ಮಲ್ತೊಂಡ್ರೆ ನೆನಪದ ಯಾತ್ರೆಡು ತತ್ಪರಾದು ಪೊಡು ಉದಾಸೀನಾಯರ ಬಲ್ಲಿ ವರದಾನ. ತಮ್ಮ ಮಸ್ತಕದ ಮಿತ್ತು ಸದಾ ಬಾಬನ ಆಶೀರ್ವಾದದ ಹಸ್ತ ಅನುಭವ ಮಲ್ಪುನಂಚಿನ ಮಾಸ್ಟರ್ ವಿಘ್ನ ವಿನಾಶಕ ಭವ. ಗಣೇಶಗ ವಿಘ್ನ ವಿನಾಶಕ ಬಂದಲೆಪ್ಪೆರು ವಿಘ್ನ ವಿನಾಶಕರು ಅಕುಲೆ ಅದುಪ್ಪೆರು ಈರಡ ಸರ್ವಶಕ್ತಿಲುಂಡು. ಸರ್ವಶಕ್ತಿನ ಸಮಯ ಪ್ರಮಾಣ ಕಾರ್ಯಡು ಉಪಯೋಗ ಮಲ್ಪುನಗ ವಿಘ್ನನು ಒರಿಯರೆ ಸಾಧ್ಯಜ್ಜಿ. ಮಾಯ ಏತೆ ರೂಪಡು ಬರಡಾಂಡ ನಿಕುಲು ಜ್ಞಾನ ಪೂರ್ಣ ಜ್ಞಾನ ಪೂರ್ಣ ಆತ್ಮ ಪಂದು ಮಾಯರ್ದು ಸೋಲುನ ಅನುಭವಿಸಿದರು. ಏಪ ಮಸ್ತಕದ ಮಿತ್ತು ಬಾಪ್ತಾದನ ಆಶೀರ್ವಾದದ ಹಸ್ತವುತ್ತದು ವಿಜಯದ ತಿಲಕ ಧಾರಣೆ ಮಲ್ಪುನಗ ಪರಮಾತ್ಮನ ಹಸ್ತ ಬೊಕ್ಕ ಜೊತೆ ವಿಘ್ನ ವಿನಾಶಕಾದ ಮಲ್ತು ಬಿಡ್ಪುಂಡು. ಸ್ಲೋಗನ್ ಸ್ವಯಂಡು ಗುಣಕುಲೆನ್ ಧಾರಣೆ ಮಲ್ಪುಲೆ ಬೇತಕ್ಲೆಗ್ ಗುಣದಾನ ಮಲ್ಪುನಂಚನಕ್ಲೆ ಗುಣಮೂರ್ತಿ ಆದುಪುವೆರು. ಅಚ್ಚ ಓಂ ಶಾಂತಿ.